കല്ലുകുട്ടി വാട്ടറുണ്ടാ, കല്ലുകുട്ടി വാട്ടറുണ്ടാ, കല്ലുകുട്ടി, കല്ലുകുട്ടി വാട്ടറുണ്ടാ, കല്ലുകുട്ടി വാട്ടറുണ്ടാ, അക്ക കല്ലുകുട്ടി വാട്ടറുണ്ടാ, കല്ലുകുട്ടി, കല്ലുകുട്ടി വാട്ടറുണ്ടാ, അക്ക കല്ലുകുട്ടി വാട്ടറുണ്ടാ. ಅಣ್ಣ ಅಣ್ಣ ಎಣ್ಣ ಒಂಜಿ ರಡ್ಡ್ ಕಲ್ಲು ಉಂಡು. ರಡ್ಡು. ಆ, ರಡ್ಡ್ ಕಲ್ಲು ಉಂಡು, ಕೆತ್ತೆ ಮಲ್ತ ಕೊರ್ಪಾರ ಅಣ್ಣ? ಎಂಚ ಪರ ಕಲ್ಲಣ್ಣ? ಅಂದ್ ಪರತ್ ಕಲ್ಲು, ತುಂಬುದ. ತುಂಬುದ ಕಲ್ಲ? ಅಂದ ಅಂದ. ಇದೇ ಕೈಟು ಕಡಪುಣತ್ತ? ಅಂದ ಅಂದ, ಕೈಟ್ ಕಡಪು. ನಿಖಿಲ ಇತ್ತದ ಪೊಸತ್ತು ಗ್ರೈಂಡರ್ ದತ್ತ. ಅತ್ತಪ್ಪ, ದುಂಬುದ. ಕುಟ್ಟಿ ವಾಟರ್ ಕಲ್ಲನ್ನು ತಿರ್ತಿ ಕೊಡುದಾನ ಸುಮಾರು ಪೊರ್ತು ಹೋಗುಂಡು. ಇಜ್ಜಪ್ಪ, ದುಂಬುದ. ಗೊತ್ತಾ? ಅಂದ ಅಂದ ಕಲ್ಲು. ಒಂಜಿ ಜನ ಏನನ್ನ ಲೆತ್ತುದುಂಡು, ಅಡೆಯಾನ ಪೋದು ಇಂಚಿ ಬರ್ಪೆ. ಆವ. ಆ ಜನತೆ ಇಲ್ಲು ಗೊತ್ತುಜಿ, ಮುಲ್ಪಣೆ ಮನ್ಪುಂಡು ಆವ. ಆವ, ಬಲೆ ಮಾತ್ರ. ಇಲ್ಲಲ್ಲ ಬೇತೆ ಉಂಡು? ಬೇತೆ ಇರ್ಲೇ ಜರಿ, ಅಮ್ಮ ಒಂಜಿ ಉಲ್ಲೆ. ಅಪ್ಪ ಕಲ್ಲಿನ ತೆತ್ತು ಪಿದಾಯ್ದಿಲ್ಲ. ಅವ್ ಪಿದೈಡೆ ಉಂಡು. ಪಿದಾಯ ಉಂಡು. ಹಾ, ಪಿದಾಯ ಉಂಡು. ಅಪ್ಪ ಇರು ಮಂಡೆ ಚಾಲ್ಪುಡು ಜಾನ ಎಂಚಿ ಹೋದು ಬರ್ಪೆ. ಆವ ಆವ, ಆವ. ಬರ್ಪೇನು. ಆವ. ಇತ್ತ ಬರ್ಪೇನು. ಆವ. ಕಲ್ಲು ಕುಟ್ಟಿ ಮಾಡ್ರಂಡ, ಕಲ್ಲು ಕುಟ್ಟಿ. ಓ ಓ, ಯಾನ್ ಯಾನ್ ಲೆತ್ತೀನಿ, ಯಾನ್ ಲೆತ್ತೀನಿ. ಈರಲೇ ಇದಿನ. ಆ. ಅವು ಜನ ಏರಿನ ಗೊತ್ತಾಜಿ. ಯಾನೆ ಯಾನೆ ಲೆತ್ತೀನಿ ಬಂಡ ಎನ್ನ ಕಲ್ಲು ಅಂತೆ ಬಡ್ಡಾತು. ಬಲೆ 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 ಬಲೆ. ಅಂಜಿ ಕಲ್ಲು, ಕಲ್ಲು ಮಲ್ಲ ಕಲ್ಲತ. ಮಲ್ಲ ಉಂಡು. ಅಂದ ಒಟ್ಟು ಮಲ್ಲ ಅಂದ ಅಂದ ಆಪುಜಿ, ಅವು ಹೋಟೆಲ್ದ ಕಲ್ಲು ದಾಕ ಮತ್ತೆ ಏನಿತ್ತು ಗೊತ್ತಾ, ಕುಟ್ಟಿ ವಾಟ್ರೆ ಪೋಪುಜಿ. ಒಂಜಿ ಮಲ್ಲ ಬಂಡ, ಒಂಜಿ ಈತ್ ಈತ್ ಮಲ್ಲ ಉಂಡು. ಅವು 10 ಇಂಚ, 10 ಇಂಚ, 20 ಇಂಚ. ಇಂಚಿ ಏತ್ ಗೊತ್ತುಜಿ. ಬಲೆ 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 ಬಲೆ. ಬಂಡ ಎಂಕ್ ದೆರ್ಪರ ಆಪುಜಿ ಅವು. ಆ ಈರ್ ಎಂಚಿನೆ ಈತ ಮಲ್ಲ ಜೀವ ಉಂಡು, ಕಲ್ಲು ಇರ್ಪೆ ಇರೇರ್ತಿ ಯಾನ ಅರ್ಧ ಇಜ್ಜಿ, ಯಾನ ಕಲ್ಲು ಇರ್ಪುಣೆ. ಒಂದು ಪತ ನೋಡ. ಬಚ್ಚ ಇರ್ಬೋಳಿ. ಬಲೆ ಬಲೆ ಬಲೆ. ಇರೇಗೆ ಮತ್ತ. ಅಲೆ ಅಲೆ ಅಲೆ, ಒಂದು ಕಲ್ಲು ಕಲ್ಲು ಎಂಚ ಉಂಟು ಬಂಡ್ಲೆ ಸುರುಕು. ಇಂದು ಕಲ್ಲ. ಆ. ನೀರು ಜೋಕುಲು ಕಡಿಪುಣ ಕಲ್ಲ. ಚೂಕುಲತ್ತಪ್ಪ. ಬಕ್ಕ? ನಮ್ಮ ಇಲ್ಲಡು ಇಲ್ಲದ ಕಲ್ಲು. ಎಂಚಿ ಕಲ್ಲಿ ಎಂದು she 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 she, ಇದು ಒಲ್ಪ ತಿಕ್ಕಡಿ ಇರೇಗೆ. ಅವು ಅವು ಇತ್ತೆ ಕೇನೋಡಪ್ಪ, ಉಂದು ಏತಿಗೆ ತನು ಇರು ಒಂಜಿ ಕಲ್ಲುಕ್ ಕುಟ್ಟಿ ಹಾಕಿನಿ? ಕಲ್ಲು ಕುಟ್ಟಿಗೆ ನೆಕ್ 300 ರೂಪಾಯಿ ಕೊಡು, 300 ರೂಪಾಯಿ. ಮುನ್ನುದ? ಏ. ಯಾನ್ ಈ ಕಲ್ಲುಗೆ ಕೊಡ್ತೀನಿ 275. ಹಿರಣ್ಯರ ಮಂಗೆ ಮಾಡ್ತೀನಿ, ಈ ಕಲ್ಲು 150 ರೂಪಾಯಿಲ ಪೋವಂದು. ಹಿರಣ್ಯ ಮಂಗೆ ಅಂದ್ರೆ ಕಲ್ಲು ಕುಟ್ಟಿ ಮಾಡಿ ಆತು ಸುಳ ಬತ್ತೆ ಅವಂತ ತಾರ್ತು ಬೋಡು, ಒಂಜಿ ಇಂಚ ಅಣ್ಣ ತಾರಿಜಿಂದ ನಿಕ್ಲೆ ಸಣ್ಣ ಆಪುಜಿ ಗೊತ್ತಾಂಡತ್ತ. ಅತ್ತು ಒಂದು ಇತ್ತೆ ಕುಟ್ಟಿ ಪಾಡು ನಡೆದಿಲ್ಲ, ಎಂಕ್ ಒಂಜಿ 275 ಕೊಡ್ದು ಪೊಸತ್ ಕಲ್ಲು ಪತ್ತ. ಈ ಐನೇ ಮಲ್ಪಲೆ ಬರ್ಪ. ಉಂತಲೆ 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 ಉಂತಲೆ. ಅವು ಆತು ಸುಲಭ ಬೋಡು ತಿಕ್ಕುಜಿ, ಆತು ಸುಲಭ ಬೋಡು ತಿಕ್ಕುಜಿ. ಇತ್ತೆ ಆತತ್ ಇತ್ತೆ ಬತ್ತರತ ಎಂಚಲ ಯಾನ್ ಈತ್ ಇರೇಕ್ ಕಷ್ಟೋಡು ಫೋನ್ ಮಲ್ತದ್ ಲೆತ್ತೆ. ಒಂದು ಇತ್ತೆ ಇರ್ನ ಕುಟ್ಟಿ ತಿರ್ತು ಜಪಡವಡ ಎಂಚ ಒಂದು ಎಣ್ಣ ಕುಟ್ಟಿ ಎಂಚಿನ ಏನು ದೇವ್ರ ತುಂಬ ಒಬ್ಬನೇ ಎಂಕಲ ಬೇಲದ ಸಾಮಾನು ಎಂಕ ಎಂಕಲೆ చెప్పಡವ, ದೇವರಿಗೆ చెప్పಡವ. ಅಂಚತ್ ಅಂಚತ್, ಯಾನ್ ಹೆಲ್ಪ್ ಮಲ್ಪಡ. ನೀರು ನಾವು ಮಾತಾಡ್ಬಾರ್ದು, ಇರು ಕೈತ ಸಮ ಕಾಸು ಕೊರ್ಪಾರ ಇಜ್ಜ? 300 ಅವು ರೂಪಾಯಿ ಹಾಕುಂಡ. ಅರೆ ಬಾಬಾ, ಯಾನ್ ಕೊರ್ಪಿನೆ ಯಾನ್. ಅಂಚತ್ ಕೆಲವೇ ಪೂರ ಕುಟ್ಟಿ ಬಾರ್ದು ಐವಕ ಪನ್ಪೇರು, ಐವ ಕಮ್ಮಿ ಮಲ್ಪುಲೆ, 30 ಕಮ್ಮಿ ಮಲ್ಪುಲೆ, ಅವು ಮತ್ತೆ ಎನ್ನಡ್ದ ಅವಂದ. 22 ವರ್ಷ, 22 ವರ್ಷ ಬೊಂಬಾಯಿಡ್ ಬೇಲೆ ಮಲ್ದಿನ ಯಾನ್. ಅತ್ತ ಇರುವ ಓಳ್ಳ ಬೇಳೆ ಮಲ್ಪುಲೆ, ಅವು ಎಂಕ ಅಗತ್ಯ ಇಜ್ಜೆ. ಅಂಚತ್ ಯಾನ್ ಅಂಚಿನ ಜನ ಅತ್ತು. ಯಾನ್ ಕಾಸು ಈರು ಏತ್ ಕೇನುವಾರು 1 ರೂಪಾಯಿ ಕಮ್ಮಿಲ ಕೊರ್ಪಿಜಿ, 1 ರೂಪಾಯಿ ಹೆಚ್ಚಿಲ ಕೊರ್ಪಿಜಿ, ಆತೆ ಕೊರ್ಪಿಜಿ. ಆ ತಂಡ ಡನ್. ಆತೆ ಆತೆ ಆತೆ, ಓಕೆ ಓಕೆ. ಬಿಡಿ ಅಮ್ಮ, ಈ ಕಲ್ಲನ್ ತುಣ ಹಿಂಗ ಕುಟ್ಟಿ ವಾಡ್ನ ಕೊಡ್ಚಿ. ಎಂಚ ಎಂಚ ಎಂಚ? ಎಂಚ ಪೊರ್ಲಿಜ. ಕಲ್ಲು ಏನು? ಪೊರ್ಲಿಜ ಒಂದು ಕಲ್ಲು. ಪೊರ್ಲು ಎಂಚಿನೇಕ್ ಪೊರ್ಲುಗ. ಆ. ಕಜಿಪು ಸಣ್ಣ ಅವಡು. ಆ. ಅವು ಪೊರ್ಲು ದೀದ ಎಂಚಿನೇಕ್ ಇಂದು ದೇವರ ಕತ್ತರೇನ. ಇರ್ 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 ಸುಲ್ ಮಲ್ಪುಲೆ, ಯಾನ್ ಮುಲ್ಪನೆ ಕುಲ್ಲುವೆ. ಎಂಕಲ ಒಂಚೂರು ಕಲ್ತುಂಡ ಒಂಚೂರು ಅವು ಎನ್ನಲ ಇಲ್ಲಡು ಉಂಡವು, ಕುಟ್ಟಿ ಕುಟ್ಟಿ ಉಲೈ ಉಂಡು. ಅಂದ. ಹಾ. ಅಪ್ಪ ಈರೆ ಮಲ್ಪುಲೆ. ಅಂಚ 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 ಅಂಚ. ಮತ್ತೆ ಈರು ಅದೇ ಪೊಕ್ಕಡಿಗಿನ ಒಟ್ರಾಶಿ ಪಾತೆರ ಬಲ್ಲಿ ಮನುಷ್ಯ. ಅಂಚತ್ ಅಣ್ಣ ಅಣ್ಣ ಅಣ್ಣ, ಅಂಚತ್ ಇರ್ನ ಪುದರಿಂಚಿನ ಉಂಡರು? ಏನ ಸೆಲ್ವಂ. ಶೆಲ್ವಂ, ಓ, ಶೆಲ್ವರಾಜ್. ಆ, ಸೆಲ್ವರಾಜ್ ಇಂದ ಸೆಲ್ವಂ. ಆ, ಶೆಲ್ವಂ ಶೆಲ್ವಂ. ಅಂಚತ್ ನಮಕೊಂಜಿ ಪ್ರತಿ ಒಂಜಿ ಕಸುಬುಡು ಒಂಜಿ ಆಸಕ್ತಿ ಉಪ್ಪುಡು. ಚಕ್ತಿ ಇತ್ತಿನೇಟೆ ಬೆತ್ತಿನಿ. ಅಂಚತ್ ಈರು ಮಲ್ಪುನ ಎಂಚ ಮಲ್ಪುವರ್ ಒಣದ ಎಂಕು ತೂಡು. ಇರು ಕುಳ್ಳು ತೂಲೆಪ್ಪ, ಇರ್ನ ಕಲ್ಲತ್ತ ಇರು ಕುಳ್ಳು ತೂಲೆ ಇನ್ನು ಪಣಪುಣಿದಾಗಿ ಒಂಜಿ ಚೂರು ಜನ ಅಂತ ಕ್ರ್ಯಾಕ್ ಅಂದತ ಎಂಚಿನ ಒಂಥರ ಪಾತಿರಿ. ಯಾನ್ ಬೋಡಂಡ ಹೆಲ್ಪ್ ಮಲ್ಪುವೆ ಇರೇಗ್. ಓ. ಬೋಡಂಡ ಹೆಲ್ಪ್ ಮಲ್ಪುವೆ. ಬಡ್ಚಿ ಈರು ಹೆಲ್ಪುದ ಬಡ್ಚಿ, ಈರು ಬೇಲೆ ಮಲ್ಪುನಕ ಮನೀಪಂದ ಕುಳ್ಳುಂಡು, ಅವೇ ಮಲ್ಲ ಹೆಲ್ಪ್ ಗೊತ್ತಾಡತ್ತ. ಈ ಒಂಜಿ ಕಲ್ಲುಕ್ ಒಂಜಿ ಕುಟ್ರೆ ಏತ್ ಟೈಮ್ ತಾಗುಂಡು ನಿಗಲೆಗ್ ಒಂಜಿ ಪೂರ ಕೆಲಸ ಮಲ್ಪರೆ? ಒಯ್ಕ್? ನೆಕ್ ನೆಕ್. ಐಕ್ ಲೆಕ್ಕೋಡಿ ಆಪಲ 37 ನಿಮಿಷ ಪೋಪುಂಡು, ಬೊಕ್ಕ ಏತ್ ಪೋಪುಂಡು ಎಂಕೊತ್ತಿಗೆ ಅವು ಪಣಿಯಾರ ಆಪುಜಿ ಕೆಲವು ಕಲ್ಲುದ. 37 ನಿಮಿಷ? ಏ, ಕಲ್ಲು ಕ್ರ್ಯಾಕ್ ಉಂಡು ಮಾರ್ಯಾರೆ. ಚೂರು ಚೂರು. ಚೂರು ಅಂಚತ್ತ ಊ ಇತ್ತು ಪೆಟ್ಟು ಊರ್ನಕಂತೂ ರಡ್ಡ ಆಪುಂಡು. ಅಂಚ ರಡ್ಡು ಮಲ್ಪೊಡ್ಚಿ ಯಬ್ಬಾ ಎಂಕು. ಅಪ್ಪ ಇಂದು ಕಲ್ಲು ಇರ್ನತ್ತ. ಹಾ. ಬೇತಾಕಲ ನೆಕ್ ಬೋಡದ ದೆತ್ತೊನ್ನ. ಕಲ್ಲು ಎಂಕಲ್ ನಾನೆ, ಎಂಕಲ್ ನಾನೆ. ಬೊಕ್ಕ ಇರಗ್ ಡೌಟ್ ತಾನೆ. ಡೌಟ್ ಅತ್ತು. ಬೊಕ್ಕ ಅಂಚತ್ತಿ ಅಪ್ಪಳ ಪಾತೆರ್ನಕ ಇಂದು ಬೋಡು ಗೊತ್ತಾಂಡತ್ತ. ಓ ಓ. ಅವು ಕೈ ಕೈ ಕೈಕ್ ತಾಗು ಅಂತ ಮೆಲ್ಲ. ಇರ್ಲಕ್ಕದ ಪೋಪರ್ ಅಂತೆ. ಬುಡೇದಿ ಸ್ವಸಹಾಯ ಸಂಘದ ಮೀಟಿಂಗ್ ಹೋತುಂಡು ಕಡೆವ್ನಿ ಯಾನ್. ಓ, ನಿಕ್ಲೆ ಇಲ್ಲ ಹಿರಿಯ ಕಡೆ ಪುನ ಅವು ಈ ನಮ್ಮನೆ ಅಡ್ಡ ಪಾಡ್ದು ಕಡೆಯರ ಬಳ್ಳಿ ಅಪ್ಪಲ ಅಡ್ಡ ಪಾಡ್ದು ಕಡೆ ಪೆಟ್ಟಿಗೆ ಗುರಿ ಮಲ್ಲ ಆಗೆಲ್ಲ ಆಪುನಿ. ಇಂಚಿನ ಅಡ್ಡ? ಅದು ಸರ್ತವು ಕಡೆಯವರು. ಅಡ್ಡ ಇಂಚಿನ ಬಾಡಿ? ಇವು ಅಡ್ಡ ಆತಿನಿಂದೆ ಈತ ಒಂದು ಆವಡೊಂದಾಂಡ ಅವು ಕಡೆಪುನ ನಿಕಲ ಸರಿ ಇಜ್ಜಿ. ಓ, ಸರ್ತ ಕಡೆ. ಅಪ್ಪಲ ಕಂಜಿ ಅಡ್ಡ ಬೂರ್ರವಲ್ಲಿ ಸರ್ತವು ಸರ್ತ ಕಡೆಯವರು. ಓಹೋ. ಅಪ್ಪಗ ಸಣ್ಣ ಆಪುಂಡು. ಅವು ಐಕ್ ಕಂಜಿ ವನ್ಪಿನ? ಒಂದು ಕಂಜಿ. ಎಂಕುಲ್ ಕಲ್ಲು ವನ್ಪಿ. ಓ? ಕಲ್ಲು. ಕಲ್ಲು ಮಾತೆಕ್ಲ ಕಲ್ಲಿಂದೆ ಅನ್ಪುಂಡು, ಐಕ್ ಕಂಜಿಂದು ಅನ್ಪುಂಡು. ಓಹೋ ಹೋ. ಗೊತ್ತಾಂಡ? ಓಹೋ. ಕಲ್ಲು ನೆಕ್ಕಂದು ಅನ್ಪೇರು. ಓಹೋ. ಅಜ್ಜು ಅಡಪುನ ಕಂಜವು. ಒಂದು ಇರ್ನ ಸಂತಾನ ಪೂರ ಕಲ್ಲು ಕುಟ್ಟಿಯ ಅಂಚತ್ತು ಪೂರ ಮಿತ್ತಿಡ್ ತಿರ್ತು. ಸಂತಾನದ ವಿಷಯ ಮಾತಾಡ್ಚು ಗೊತ್ತ. ಅಂಚ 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 ಅಂಚತ್ತು ಮಿತ್ತಿಡ್ ತಿರ್ತು ಪೂರ ಅಜ್ಜರು. ಎಂಕಲ ಮಾತ ಅವೇ ಬೆಲೆ ಇತ್ತ ಎಣ್ಣ ಜೋಕುಲೇನು ಯಾನ್ ಐಕ್ ಬಾರ್ದಿಚ್ಚಿ. ಆ, ಆ. ಜೋಕುಲು ಎಡ್ಡೆ ಉಳ್ಳೇರು. ಆ, ಆ. ಯಾನ್ 22 ವರ್ಷ ಬೊಂಬಾಯ್ಡ್ ಇತ್ತೆ, ಯಾನು ಬೇಲೆ ಮಲ್ತೊಂದಿತ್ತೆ ಬೊಂಬಾಯ್ಡ್. ಬೊಂಬಾಯ್ಡ್ ಒಂದು ಕಲ್ಲು ಕುಟ್ಟಿ ಮಾಡು ಅಂತೀನಿ. ಬೊಕ ಯಾನ್ ಈರೆಡೆ ಕೇಂಡೇನೆ, ಇರು ಬೊಂಬಾಯ್ಡ್ ಉಳ್ಳಾರ ಅಹಮದಾಬಾದ್ ಉಳ್ಳಾರ ಅಂತ. ಈರು ಒಲ್ಪಲ ಉಪ್ಪಲೆ ಅಣ್ಣ ಇರ್ನ ಇಷ್ಟ ಎಂಕಲೈತೆ ತಮಿಳ್ನಾಡು ಬುಡ್ದು ಎತ್ತ ಸಮಯ ಮುಲ್ಪನೆ ಇಲ್ಲು ಅಂತ ಕುಳ್ಳುದುಂಡು. ಎಂಕಲ ಡೋರ್ ನಂಬರ್ ಇಲ್ಲು ಮತ್ತೆ ಎಣ್ಣ ಬುದಾಟಿ ಉಂಡು. ಉಂಡಾತ. ಅಪಗ ಕರ್ನಾಟಕ ಬಂಡಿ ಒಟ್ಟಿಗೆ ಎಂಕಲ ಇಲ್ಲು ಉರ್ಪು ಕಾಸಿತ್ತಿನ ಒಳ್ಳೆ ಉರ್ಪು. ಅಂಚತ್ ಯಾನ್ ಪನ್ಯಾನ್ ಇರೇ ಕೊಂಜ ಗುತ್ತವಡ ತೀತೆ ಇಲ್ಲದ ಕುಲ್ ಕೇಂದೇರ್ ಅಲ್ಪ ಏರ್ನ ಇಲ್ಲಕ್ ಪೋಯಾರು ಇರ್ ಕಾಲ್ 22 ವರ್ಷ ಬೊಂಬಾಯ್ಡ್ ಇತ್ತಿನಾರ್ನ ಇಲ್ಲಡ ಬೊಂಡೆ ಬಂಡ. ಇರ್ನ ಬುದಾರ ಎಂಚ? ಎನ್ನ ಪುದರ್ ನರೇಶ್, ನರೇಶ್. ಓಹೋ, ಇರ್ನ ನರ ಮಾತ್ರ ಒಂಜಿಲ್ಲ ಸರಿ ಇಜ್ಜಿ ತೋಜುಂಡು. ಇಜ್ಜ ಅಂಚಜ್ಜಿ, ಒಂದು ಉಂದೇನು ಮುನಿ ಈರು ಎಡ್ಡೆ ಮಲ್ತದ ಎಂಕ್ ಎಡ್ಡೆ ಪೊರ್ಲು ಮಲ್ತದ ಕೊರಿಯರ್ಡ ಉಲೈ ಒಂಜಿ ಗ್ರೈಂಡರ್ ಉಂಡು, ಅವೆಲ್ಲ ಒಂಚೂರು ರಿಪೇರಿ. ಗ್ರೈಂಡರ್ದ ವಿಷಯ ಮಾತಾಡ್ಸಿ. ಆ ಗ್ರೈಂಡರ್ ಬತ್ತಿ ಪಕ್ಕ ಎಂಕ್ಲೆ ಮುಲ್ತ ಬಿಸ್ನೆಸ್ ಭಾರಿ ಕಮ್ಮಿ ಆತೀನಿ. ಎಂಕ್ಲೆ ಬೇಲೆಗೆ ಏರ್ಲೆಲ್ಲ ಪೂಜೇರು ಮತ್ತೆ ಗ್ರೈಂಡರ್ ಗ್ರೈಂಡರ್ ಅಂದು ಗ್ರೈಂಡರ್ ತಕ್ಲ ಕಂಪನಿ ತಕ್ಲ ಉಳ್ಳಿ ರಕ್ಲೆಲ್ಲ ಪುಳೆ ಎಂಕ್ಲೆ ಕಾವಂದ ಮತ್ತ. ಅತ್ ಈ- ಅದು ಕಲ್ಲು ತಿರ್ತದಿ ಯಾರು ನಾ ಪೂಜೆ ಅನಿಕಲ ಮಿಷನ್ ಹಿಡ್ದದೆ ಎತ್ತದೆ. ಇತ್ತೆ ಈ ಕಲ್ಲುದ ರೇಟ್ ಬಾರಿ ಜಾಸ್ತಿ ಅವನ್ ಪೋಂದುಂಡತಿ. ಓಯ್ಕ ಕಲ್ಲು ಮಲ್ಪುನಕಲ ಇಜ್ಜೇರತ್ತಣ್ಣ ಆಯ್ತು ಬೇಲೆಗೆ ಜನ ತಿಕ್ಕು ಜತ್ತ. ಅತಿ ಒಂಜಿ ಐಡಿಯಾ ಅನ್ಪಿನ. ಎಂಜಿನ? ನಮ್ಮ ಈ ಕೆಂಪು ಕಲ್ಲು ಉಂಡತ ಕಲ್ಪಂಡೇಡು ಒಂಜಿ ಮಲ್ಲ ಪೀಸ್ ಮಲ್ತದು ಐಟ್ ಯೂಸ್ ಮಲ್ಪಲೈತೆ ನಮ್ಮ. ಆಯ್ತು, ಎಡ್ಡೆ ಸಮ ಸಣ್ಣ ಕಡೆಯಿಂದ ಎಡ್ಡೆ ಅರೆಪು ತಿಕ್ಕೊಂಡು ಮಾತ್ರ ಪಂಡ ಒಂದುಲ ಕೆಂಪು ಅವಲ ಕೆಂಪು ಗೊತ್ತೇ ಆಪುಜಿ. ಎಂಚಿನಿ ಈ ಎಂಚಿನ ಮಾತ್ರ. ಅಂಚತ್ತು ಒಂಜಿ. ಕೆಂಪು ಕಲ್ಲು ಇರ್ಲ ಕಲ್ಲು ಆಪುಂಡಣ್ಣ. ಆಪುಜ. ಬಕ ಈರು ಕೆಂಪು ಕಲ್ಲದ ಅಲ್ಪ ಬರಿ ಇಟ್ಟು ಒಂಜಿ ಬಾರೆದಿಲ್ಲಿ ಕೆಂಪು ಕಲ್ಲೇ ಕರದು ಹೋಗ್ನು ಹೋಗುತ್ತುಂಡು ಇಂಕಲಿ. ಓ, ಅವು ಕಟ್ಟಿ. ಯಾಪಲ ನಮ್ಮಕ್ಕ ಕಂಪೌಂಡ್ ಒಳಗೆ ಕಟ್ಟು ಇರತ್ತ ಆಯ್ತಾ ಬರಿ ಇಟ್ಟು ಯಾಪಲ ಬಾರೆ ದೀಪೂಜೆ ದಯ ಗೊತ್ತುಂಡ ಅವಿ ಬಾರೆದ ನೀರು ಉಂಡತ್ತ ಅವು ಆತು ಒಯ್ಪುನೋ. ಅಂದ. ಅವು ಇರ್ನ ಕಂಪೌಂಡ್ನೇ ಮಗತು ಪಾಡು. ಯಾನ್ಲ ಕೆಲವು ಸರ್ತಿ ಏನೊಂದಿತ್ತೆ ನಮ್ಮ ಕೆಂಪು ಕಲ್ಲು ಹಿಡ್ದು ಇಂಚಿನ ಮಲ್ತುಂಡ ಮಲ್ಲ ಬಿಸ್ನೆಸ್ ಮಲ್ಪೊಲಿ ನಮ್ಮ. ಕೆಂಪು ಕಲ್ಲು ಉಂತೋಡತ್ತ ಸುರುಟು ಒಂಜಿ ಕಲ್ಲ ಆವಾಡು ಬೊಕ್ಕ ತೂಕ ಆವ. ಒಂದಿತ್ತೆ ಒಂಜಿ ಮಲ್ಲ ಈತ್ ಮಲ್ಲ ಪೀಸ್ ಯಾನ್ ಕಲ್ಲು ಕಾಣ್ತು ಕೊರಿಯರಡ ಒಂದೇನು ಈ ಕಡೆವನ ಕಲ್ಲು ಮಲ್ಪರ ಏತ್ ಟೈಮ್ ತಾಗುರಿ? ಅವು ಪಣಿಯರ್ ಆಪುಜ ನಕ್ಲ ಅಕ್ಲ ಕೈ ಚಳಕ ಕೈ ಆಪುನತ್ತು ಬೇಲೆ ಓರವರ 20 ದಿನ ಬೋಯರ್ಲೆ ಅವು 15 ದಿನ ಟೈರ್ಲೆ ಅವು ಅವು ಆಯ ಪಂಡ ಇಡೀ ಕಲ್ಲು ಮಲ್ಪುನಿಂದಾಂಡ ಕಾಂಡ ಕುಲ್ಲುಂಡ ಬಯ್ಯ ಬಿಟ್ಟು ಒಂಜೇ ಕಲ್ಲು ಕುಳ್ಳುದು ಪೋಯಿರಕ್ಲು ಬೇಲೆ ಆತ ಪರ್ಫೆಕ್ಟ್ ಆವಡ. ಅವು ಬೇಲೆ ಏರ್ ಮಲ್ಪುವಾರು? ಮಲ್ಲು ದಾನಿ ಮಲ್ಪಂದೆ. ಒರಿಯನೆ ಮಲ್ಪುನು? ಅವೇ ಒರಿಯೊರಿಯನೆ ಮಲ್ಪ. ಏರ್ಲ ಹೆಲ್ಪ್ ಮಲ್ಪುಜೇರು? ಏರ್ಲೆ ಹೆಲ್ಪ್ ಮಲ್ಪರೆ ಒಂಜಿ ಎಲ್ಲಿ ಕಲ್ಲಿಗೆ ನೇನು ಹೆಲ್ಪ್ ದೇಗಿ ತಿರ್ಗಾರ ಕೆಲವು ಮಲ್ಲ ಕಲ್ಲಿಂದಾಂಡ ತಿರ್ಗಾರ ಒಂಜಿ ಸಪೋರ್ಟ್ ಒಂಜಿ ಜನ ಓಡಾಡ್ತಂದೆ ಕೊಂಚ ಮತ್ತೆ ದಾಳಿ ಇಜ್ಜಣ್ಣ ಮಲ್ಪುಡಿ. ಭಾರಿ ಸೆಕೆ. ಬೊಕ್ಕ ಕಲ್ಲುಂದು ಉಂಡತ್ತೆ ಅಣ್ಣ ಕಪ್ಪು ಕಲ್ಲುಂದು ಉಂಡ. ಈ ಕೆಲವರೇನು ಕಪ್ಪು ಕಲ್ಲು ಬಂಡಿ ಬಿಟ್ಟು ಒಂದು ಸಂಸಾರ ಕಪ್ಪು ಕಲ್ಲಡು ಮಾತಲ ಮಲ್ಪೇರು ವಾ ಒಂಜಿ ದೇವೆರ್ನ ಶಿಲ್ಪ ಆವಡುಂದಾಂಡ ಕಪ್ಪು ಕಲ್ಲಡು ಕೆಂಪು ಕಲ್ಲಡು ಮಲ್ಪುಜೇರು ಕಡೀರು ಒಂಜಿ ಪಾತೆರ ಬಂಡ ನಾನು ಅಪ್ಪಗನೆ ಪನ್ಪುಣೆ ಕೆಂಪು ಕಲ್ಲಡು ಕಜಿಪು ಕಡೆಪುನ ಕಲ್ಲು ಮಲ್ಪ ಅವು ಅತ್ತು. ಕೆಂಪು ಕಲ್ಲು ಬೇಯ್ತೀನಿ ಕಪ್ಪು ಕಲ್ಲು ದೇವರಾಯರ್ಲೆ ಯಾವು ಅವು ಇರು. ಗೊಮ್ಮಟೇಶ್ವರ ಕಪ್ಪು ಕಲ್ಲು. ಬಾತ್ರೂಮ್ಗೆ ಪಾಡುನ ಕಲ್ಲಾರ್ಲೆ ಅವು ಆ ಕಲ್ಲುದ ಯೋಗ್ಯತೆ ನೆನಪುಳೆ ಗೊತ್ತಾಡತ್ತ ಎಪ್ಪಳ ಕಲ್ಲು ಬಂದು ಸ್ವಸಾರ ಪೊಡ್ಚಿ. ಅಂಚತ್ತು ಅಂಚ ಸಸಾರ ಮಲ್ತಿನ. ಬಂಡೆಡ್ ಬೋಡು. ಸಸಾರತ್ ಸಸಾರತ್ ಒಂದು ಸೆಕೆ ಒಂಚೂರು ಜಾಸ್ತಿ ಉಂಡು ನಮ್ಮ ಒಂಚೂರು ಚಾಪರ್ಕನ. ಚಾಪರ್ಕ. ಓಹ್, ಪೇರು ಮುಗಿದಿನ ನೆನಪೇ ಇಜ್ಜಿ ಎಂಕ್. ಮಲ್ಲೆ ನೀರಲ್ಲ. ಯಾನು ಇಲ್ಲ ಈ ಗುವೆಲ್ದ ಬಾರಿ ಎಡ್ಡೆಡ್ಡೆ ಎಡ್ಡೆ ನೀರುಂಡು, ಸ್ವೀಟ್ ಎಡ್ಡೆ ಕ್ಲೀನ್ ನೀರು ಗುವೆಲ್ದ ನೀರು ಅವು. ಅವು ಇರೆಗ್ ಓಲ್ಲ ತಿಕ್ಕು ಜಂಜಿನ ಇತ್ತೆ ಪೂರ ಟ್ಯಾಪ್ ಪೂರ ಕೊರ್ಪಿನತೆ ಬಾಟಲ್ ಒಂದು ಗುವೆಲ್ದ ನೀರು ಒಂಜಿ ಚೆಂಬು ಇರು ಪರ್ತುಲೆ. ಪಾತೆರ್ನ ಹಿಡ್ದು ಕೊರಂಡೆ ಒಕ್ಕಾಡಜಿನ ಟೈಮ್ ವೇಸ್ಟ್ ಮಾಡ್ತಾನೆ ಬೊಕ್ಕ ಬೊಡಿದು ಇಲ್ಲಲ್ಲಿ ಕಡೆ ಪೇರೆ ಕಡೆಪ ಒಂದೇ ಕುಳ್ಳಾಲ ಮನುಷ್ಯ ಎಂಚ ಅಂದಿತ್ತೆ ಗೊತ್ತಾನು ಚಾಗುರ್ಪೆ ಅನ್ಪಿ ದಿನ ಪೇರಿಜ್ಜು ಅನ್ಪಿ ಪ್ರಯಾಣ ಇಲ್ಲದ ಎಂಚಿನ ನೀರು ಅವು ಗುವೆಲಿರ್ದು ಬರ್ಪುನಿ ಫ್ರೆಶ್ ನೀರು ಎಂಚಿನ ಬಗ್ಗುಲುವೆಯ ಮೇನ ನೆತ್ತ ಕಕ್ಕುಸ್ತ ನೀರು ಐಕ್ ಪೋಂಡ ಗುವೆಲ್ದ ನೀರ್ಲ ಪೋಂಡು ಅವು ಗೊತ್ತಿದ್ದು ಮಂಗಾಕ್. ನಮಸ್ತೆ ಅಣ್ಣ, ಒಳ್ಳೆ ಒಳ್ಳೆ ಒಳ್ಳೆ. ಯಾರು ಈ ಉಳಾಯಿ ಪೋರ್ನ ಒಂದು ನಮ್ಮ ಈ ನೀರು ಪೂರ ಜನ ಕೊರ್ಪು ಜನಮ್ಮ. ಅದೇ ನೆಕ್ಕಲ ನೀರು ಅತ್ತೆ ಅನ್ಕೊಣಿ. ವಾಟರ್ ವಾಟರ್, ನೀರು ನೀರು. ಇತ್ತೆ ಒಂತೆ ಒಂಜಿ ಖುಷಿ ಆಯ್ಜ ಇರೇಕ್ ಸಂಪಾಯ್ಜ. ಇದು 300 ರೂಪಾಯಿ ಕೊರ್ಲೆ ಐಡ್ದೆಲ್ಲ ತಂಪ. ಅವನ್ರೆ ಬಲ್ಲಿ ಸೆಲ್ವೆ ಬಂಡ. ಮೈ ಕೈ ಬಾಡೋಡ್ಚಿ ಹೆಂಗ ಅವ್ವ ಅಪ್ಪುಜಿ ಗೊತ್ತಾಡತ್ತ. ಅಂಚತ್ತು. ಏರ್ಲ ಅವಡಿ ಅನ್ನ ಬೊಡತಿ ಸಮೇತ ಎಣ್ಣೆ ಮೈ ಮುಟ್ಟು ಜಾಳು ಇರು ಗಲೀಜು ಮತ ಶ್ರೀ ಅವು ಹೆಂಗ ಎಡ್ಡೆ ಪುಜಿ ನರಕ್ಕ ಮತ. ಓ ಅಪರ್ ಜೋಕುಲಿ ಜೈರೇಗ್. ಜೋಕುಲಿಜ. ಜೋಕುಲು ಇದ್ದೆ ನಾನು ಮುಜ್ಜು ಜೋಕುಲು ನೆಟ್ಟುಳ್ಳೇರು ಬಂದ್ಪುಣಿಯಾನು. ಅದು ಬುಡದಿಲ್ಲ ಮೈ ಮುಟ್ಟು ಜೀವನ್ ಪರ. ಬಡದಿನ ಮೈ ಮುಟ್ಟು ಬಂಡ ಅಂಚತ್ತು ತಿಕ್ಕನಾಲ್ ಪತ್ತು ಐಕಲ್ ಒಂಜಿ ಪೊರ್ತೊಂದುಂಡು. ಅಂಚ ಒಂದೊಂಜಿ ನಮ್ಮ ಬುಡಿದಿ ಬರ್ಪಿನ ದುಂಬ ಒಂಜಿ ಸರಿ ಮಲ್ಪಲಿ ಇರು. ಶಾ ಇನಿ ಬುಡಿದಿ ಖುಷಿ ಮಲ್ಬೋಡಿ ಇನಿ ಸಣ್ಣ ಓಡ್ ನಮ್ಮ. ಹಾ ಒಂಚು ಆತ್ ಆತ್ ಅಯ್ಯೋ ಆ ತಿರ್ತು ಪೋಡ್ಚಿ ಅಂಡಕ್ಕೆ ಏನು ಜನ್ ಲಗಡಿ ಗೆಪ್ಪುಂಡ ಈ ಜನ ಅಲ್ಲಿ. ಟುಕ್ಕು ಟುಕ್ಕು ಶಬ್ದ ಕೇಳೊಂದುಂಟು ಈ ಬೈದಾರ. ಏನೇ ಕಡೆ ಇದ್ದೇನೆ. ಛೇ, ಎಂಕ್ಲ ಒಂಜಿ ಕಡೆ ಪುಣ ಕಲ್ಲು ಒಂಜಿ ಉಂಟು, ಒಂಜಿ ಕುಟ್ಟುದು ಕೊರ್ಲೆ. ಹಾ ನಿಂದು ಆಯ್ಬಿಟ್ಟಿವ. ಹಾ ಬರ್ಬಾರದೆ. ಮೇರೆ ಮುಲ್ಪಾನೆ ಮಲ್ಲ ಕಲ್ಲು ಮೇರ್ನ. ಆರು ಬಾರಿ ಆರು ಏ ಸೋಕುಡು ಕುಟ್ಟುವೇರು. ಆತಾ. ಹಾ. ಓ. ಕುಟ್ಟುವೇರು ಎಡ್ಡೆ ಏತ್ ತಿಂಗೊಲ್ಲ ಬರ್ಪುಂಡು ಆರು ಆರು ಕುಟ್ಟಿ ಪಕ್ಕ. ಅದೇ ಗೊತ್ತುಂಡು ಅದಕ್ಕೆ. ಅದು ಬರ್ಬಾರದೆ. ಓಕೆ ಓಕೆ ಅಣ್ಣ ಬೋಲೆ. ಅದೇ ಈ ಮೇರು ಬೆತ್ತಿರ್ಬಣ್ಣ ಇಂಚೆ ಗೊತ್ತ ನೀರು. ಅರೆ ಶಬ್ದ ಕೇಂಡತ್ತೆ ಆರು ಶಬ್ದ ಕೇಂದ್ರ ಗೊತ್ತಾಪುಂಡು ಓ ಈ ವಾಡ. ಅದು ಒಂದೇ ಶಬ್ದ ಬಣ್ಣದ ಎಂಚೆ ಗೊತ್ತಾನು. ಅವೆ ತೂರು ಬರ್ತೀರತ್ತೆ ಮತ್ತೆ ಪಕ್ಕ ಕನ್ಫರ್ಮ್ ಮಾಡಿ. ಅವಲ್ಲ ಒಂಜಿ ನ್ಯಾಕ್ ಮಾತ್ರ ಒಂಜಿ ವಿದ್ಯೆ. ಪಂಡ ಕೆಲವರು ಖಾಲಿ ಬೊಟ್ಟು ನೆಟ್ಟು ಸಂಗೀತ ಬರ್ಪುಣ್ಗೆ ಅಂಚ ಈರು ನಮ್ಮ ಸೆಲ್ವಂ ಬುಟ್ಟಿ ನೆಟ್ಟು ಅವೇ ರೀತಿದ ಒಂಜಿ. ಖಂಡಿತ ಖಂಡಿತ. ಆವಲಿ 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 ಏರ್ನ ಇಲ್ಲಡ್ ಇಂಚಿನ ಕಲ್ಲುಂಡು, ಏರ್ನ ಇಲ್ಲಡ್ ಇಂಚಿನ ಅರೆಪುಂಡು, ಅದೇ ಅವು ಪೂರ ವಿಷಯ ಇರ ಗೊತ್ತುಂಡು. ಅವಂಚೂರು ಸಡಿಲ ಆತಂಡು. ಸಡಿಲ ಆತನ ಎಂಕಿಡೆ ಬಣ್ಣಗನೆ ಗೊತ್ತಾತ ತಿರಗ ಸಡಿಲ ಆತನ. ಅಂದು ನೆಕ್ಕು ನೆಕ್ಕು ಒಂಚೂರು ಸಡಿಲ ಆತ. ಅವ ಹೆಂಗ. ನೆಕ್ ನೆಕ್ ಕಲ್ಲು ಹಾಕುವಾರ ಒಂದು ಇರು ಈ ಕಲ್ಲು ಮಾತ್ರ ಕೆತ್ತುನ ಅತ್ತು ಈ ಮರತ್ತ ಬೇಲೆಲ್ಲದಲ್ಲ ಮಲ್ಪುವಾರ. ಮರ ಇಟ್ಟು ನೆಟ್ಟಿಗೆತ್ತುನ. ಚತ್ತು ಕೆಲವರು. ಮರ ಕೆತ್ತುನ ಅಕ್ಲು ಬೇತೇನಲ್ಲ ಕಲ್ಲದ ಬೇಳೆ ಅನ್ಪುಣಕ್ಲು ಮರತ್ತ ಬೇಳೆ ಅನ್ಪುಜೇರು ಅಂಚ ಬಂಡದ ಅಕ್ಲಿಗೆ ಗೊತ್ತೇ ಗಿಂದತ್ತೆ. ಕೆಲವರಿಗೆ ಮತ್ತೆ ಇಂಟ್ರೆಸ್ಟ್ ಉಪ್ಪುಂಡು ಇಲ್ಲದ ಒಂಜಿ ಇಲ್ಲಿ ಬೇಲೆ ಅಂದಾಂಡ ಅಕ್ಲು ಮರತ ಬೇಲೆ ಮಲ್ಪುಜೇರು ಮಲ್ಪೇರು ಆ ನೆಟ್ ಅಂಚತ್ತೆ ಇಂದು ಎಂಕ್ಲ ಕಲ್ಲು ಹುಟ್ಟಿಂದು. ಅಂಚತ್ತು ಒರಿಯ ಮಸ್ತ್ ವಿದ್ಯೆ ಕಲ್ಪೋಡು. ಕಲ್ಪಡಿ ಹೆಂಗೆ ಬರ್ಚಿ. ಇರೇಗ್ ಬಿಡ್ಚಿ ಇರೇ ಖಾಲಿ ಉಂದೇ ಯಾವ. ಎಂಕೆ ಎಂಕೆ. ಈ ಊರಿಗೆ ಎಂಚ ಬರ ವರ್ಷ ಪೋಪರ ಅತ್ತು ಎಂಚ. ವರ್ಷ ಎಂಕಲ್ ಅಲ್ಪ ಪರ್ಬ ಮತ್ತ ಆಪುಂಡ ತಾಪ ಪೋಪ. ಅಪ್ಪ ಪೋಪ ಎಂಚ ಬಸ್ಸುಡು ಪೋಪಿನ ಅತ್ತು. ರೈಲ್ ರೈಲ್ ರೈಲ್. ರೈಲುಡಾ ರೈಲು ಪೋರ ಒಂಜಿ ಒಂಜಿ 2 ದಿನ ಪೋಡ. ದೈ 2 ದಿನ ಒಂಜಿ ಒಂಜಿ ಕಾಲು ದಿನ ಒಟ್ಟು ಓದು ಮುಟ್ಟು ಜನ. ಓ ಪೋದು ಮುಟ್ಟಾರು ಇಡೀ ಕುಟುಂಬ ಸಮೇತ ಒಟ್ಟು ಪೋಪಿ. ಹಾ ಅಂಚ ಎಡ್ಡೆ ಅನುಭವ ಇರ್ನ. ಇತ್ತ ಎನ್ನ ಜೋಕುಲು ಪಿ ಜಿ ತಪ್ಪುನಿ ಅಕ್ಲೆ ಅಕ್ಲೆಗೆ ಸಮಯ ತಿಕ್ಕನು ಓದು ಬರ್ಪೇರು. ಇತ್ತ ಎಂಕಲ ಎಂಕಲ್ ಕಂಡನ ಬಿಡ್ದು ಮಾತ್ರ ಇಲ್ಲ ಅಂಚ ಎಂಕಲೆ ಜಿಂಜ ಪುಡ್ಚತ್ತ. ಅದೇ. ಐಕ್ ಮಿಕ್ಸಿ ಹಿರಿಯ ಕಡೆ ಬಣ್ಣ ಮಿಕ್ಸಿ ದಾಯಗಿಂದು ಎಂಕ್ ಬಂಡ ನಮಕ್ ಒಂತ ಜನ ಪುನಃ ಮಿಕ್ಸಿ ಸುಧಾರ್ಪೊಲಿ. ಇರ್ನ ಪೂರ ಕತೆ ಕೇಂದು ಎಂಕೊಂಜಿ ಐಡಿಯಾ ಬರೋದುಂಡಿತ್ತೆ. ಅದೇ. ಅತ್ತ ಏರೆ ಕಂಡಲ್ ಟಿವಿ ದಕ್ಕಲೇನು ಲೆತ್ತದ ಇರೇನೊಂಜಿ ಸಂದರ್ಶನ ಮಲ್ಪೊಡ್ಗಿ ಇರ್ನ ಬಾರಿ ಇಂಟ್ರೆಸ್ಟಿಂಗ್ ಉಂಡಿಯ ಸ್ಟೋರಿ ಪೂರ. ಅಂಚತ್ತೆ ನೈನ್ ಮತ್ತೆ ಸಂದರ್ಶನ ಮಲ್ಪೆರ ತಿರ್ನ ಪಂಜಿದ ಬಡವು ಕೊಡದು ಇರು ಬೇಲೆ ಅನ್ಪೋರು. ಈರು ಬೊಕ್ಕೋರಿಯ ಗೆಡ್ಡೆ ಕೊಡೋದಲ್ಲ ಮಲ್ಪೋರ ಇಜ್ಜತ್ತ ಬೊಕ್ಕದ ಆದಿ. ಅಂಚತ್ತು ಕಲ್ಲದ ಕೆಲಸ ಆತು ಈಸಿ ಇತ್ತು ದೀಪಿನವಲಿ ದೀವಡತೆ. ಎನನತ್ತು ಮಲ್ಲ ಮಲ್ಲ ಕಲ್ಲದ ವಿದ್ಯೆ ಕಲ್ತಿನ ಬೇಳೆದಕ್ಕಲು ಉಳ್ಳೇರು ಅಕ್ಲೇನು ಕೊಡ್ತಾನಲ್ಲ ಎತ್ತ ಮನ್ಪುಳೆ ನಿಕ್ಲೆಗ್ ಅಲ್ಪ ಬಜೆಗೊಳಿದ ಅಲ್ಪ ಕಲ್ಲದ ಡಿಸೈನ್ ಮಲ್ಪುನಕುಲು ಉಳ್ಳೇರು ಮೂರ್ತಿ ಮಲ್ಪುನಕಲು ಕಲ್ಲು ಕಜು ಪಡೆಪುನ ಕಲ್ಲು ಮಲ್ಪುನಕಲು ಅತ್ತಂದಂಡ ಬೇತೆ ಬೇತೆ ಕೆಲವು ಕುಂಟಾಡ್ದುನ ಕಲ್ಲೊಂದುಂಡು ಐಕೆ ಈತ ಸೈಜ್ ಉಂಡು ಈತ ದಪ್ಪ ಒಂದುಂಡು ಅಂಚ ಮತ್ತೊಂಡು ಮಲ್ತು ಕೊರ್ಪುನಕಲು ಉಳ್ಳೇರು. ನೀರು ಮಲ್ಪುಜಾರ ಕುಂಟಾರ್ದುನ ಕಲ್ಲನ್ನು. ಕುಂಟಾಡ್ದುನ ಕಲ್ಲು ಮಲ್ಪೆರೆ ದಾದಂಡು ಇನ್ನು ತುಂಡು ಬೋರ್ತಿಲಕ ಸೈಜ್ ಮಲ್ಪೆರೆ. ಕಟ್ಟು ಮಲ್ಪದ. ಅಂದ್ ಅವು ಆತೆ ಅವು ಎಂಕಲು ಮಲ್ಪುಜ. They ನನ ಇಂಚನೆ ಈ ಕಲ್ಲುದ ಕಷ್ಟಪುರ ತೂನಗ ನನ ದುಂಬ ಯಾನ್ ಪಂಡ್ಯತ ನನ ಒಂತೆ ವರ್ಷ ಪೋಯಿ ಬೊಕ್ಕ ನನ ಎಂಕಲ್ನ ಜವಾನರೇಕ್ ಒಂದು ಕಲ್ಲು ಎಂಚಿನ ಅವು ಗಂಜಿ ಎಂಚಿನ ಅವು ಗೊತ್ತುಪ್ಪರಿಜ್ಜಿ. ನಮ್ಮ ಈ ಜವಾನರೇನು ಒಂಜಿ ಆಕರ್ಷಣೆ ಮಲ್ಪರೆ ಈ ಕಲ್ಲುದ ಒಂದೆಟ್ಟು ಬೇಲೆ ಮಲ್ಪರೆ ಜನ ಕಲ್ಲು ಎಂಚ ನಮ್ಮ ಯೂಸ್ ಮಲ್ಪನ್ ಮಾಡುದು ಎಂಚಿನ ಮಲ್ಪಲಿ ಬನ್ಲಿ. ಆ ಕಲ್ಲದ ಫುಟ್ಬಾಲ್ ಮಲ್ಪೊಡು ಅಪ್ಪ ಆಕರ್ಷಣೆ ಅರೆ ದುಂಬು ಮಾತ ದೇವಸ್ಥಾನ ಇದ್ದ ದೇವಸ್ಥಾನ ಐಟ್ ಕಲ್ಲುದ ಒಂಜಿ ಬಲಿವರ್ಪಣನೆ ಇತ್ತು ಎಂಚ ಅಂದ್ ಪಂಡ ಮಲ್ಲ ಕಲ್ಲುನು ಏರು ಊರ್ದ ಎದೆರ್ಪು ಏನು ನಾಲೈನ್ ಸೈಜ್ದ ಕಲ್ಲುಂಡು ಅವಿನ ದೆರ್ತದ ಇತ್ತೆಲ್ಲ ಕೆಲವು ದೇವಸ್ಥಾನ ಉಂಡು ಸುತ್ತು ಬರ್ಪುಣಿ ದೇವ್ರಿಗೆ ಅವಾಗ ಆ ಊರು ಎಡ್ಡೆ ಮಲ್ಲ. ಎಡ್ಡೆ ಜನ. ಅಂಚ ಅಂದುಂಡು. ಅಂಚದ ಈ ಕಲ್ಲಿಗೆ ಆಕರ್ಷಣೆ ಅತ್ತು, ఆయన ಮನಸ್ಸು ಬೇಲೆಗೆ ಆಕರ್ಷಣೆ ಬೋಡು. Okay okay. ಬೇಲೆಗೆ ಆಕರ್ಷಣೆ ಇತ್ತಂಡ ಆ ಕಲ್ಲಿಗೆ ಆಕರ್ಷಣೆ ಆಯ್ಲಕ್ಕನಿ. ಯಾಕಂದ್ರೆ ಕೆಲವು ಇಲ್ಲಲ್ಲ, ಇತ್ತ ಇರಗ ಮದ್ರಂಗಿ ವಿಷಯ ಗೊತ್ತಲ್ಲ? ಮದ್ರಂಗಿ ನಿಕ್ಲೆಟ್ ಮದ್ರಂಗಿ ಇಜ್ಜ? ಮದ್ರಂಗಿ ಉಂಡು ಅವು ಪಾಡುವೇರು ಪಾಡುವೇರು. ನಿಕ್ಲ ಅವು ಪ್ಯಾಕೆಟ್ ಕನತ್ತು ವಾಡು. ಅಂದ. ಅವತ್ತ ನಿಜವಾದ ದುಂಬೆಂಚಾಂದಕೆಂಡ ಮದ್ರಂಗಿ ಕಡೆಪುಣಿಂದೆ ಉಂಡು. ಮದ್ರಂಗಿನ ಕಡೆದೆ ಕಲ್ಲಡು ಕಡೆದು ಮಲ್ಪೋಡು. ಇತ್ತ ಮತ್ತ ಆ ಟ್ಯೂಬ್ ತಿಕ್ಕೊಂಡು ಐಟು ಮತ್ತ ಪಾಡುವೇರು. ದುಂಬು ಮದ್ರಂಗಿ ಕಡೆನ ಸಣ್ಣ ಕಡೆದಿಜ್ಜಂದಾಂಡ ಸಮ ನೆರಡೆ ಉಂಡು ಅಕ್ಲೆ. ಯಾಕಂದ್ರೆ ಅಕ್ಲೇನ ಡಿಸೈನ್ ಕೈಟು ಉಂತುಜಿ ಬಿಡ ಮುಟ್ಟ ಮಾಡ್ದ ಪಾಡುಜೇರ ಕೈ ಕಾರಕ್ಕೆ ಮತ್ತೆ ಮದ್ರಂಗಿ ಆಡುವೆ. ಅವು ಅವು ಆಯ್ತಾ ಒಂದು ಚೋಲಿ ಅವು ಅಂದು ಐತಂಡ ಬೇರ್ ಮೀನು. ನೆಟ್ಟೆ ಕಡೆಯವನಾ? ಇವಾಗ ಕಲ್ಲದ ಕಡೆ ಇದೆ. ಸಣ್ಣ ಕಡೆ ಉಂಟು. ಸಣ್ಣ ಕಡೆನ ಮಾತ್ರ ಭಾರಿ ಪೊರ್ಲುಡು ಉಂತುಂಡು. ಎಂಚ ಆಂಡ ನಾನು ಏತು ಟೈಮ್ ಬೋಡವು? ಆಂಡಣ್ಣ ಖಾಲಿ 300 ರೂಪಾಯಿ ರೆಡಿ ಮಲ್ಪಲಿ. ಅವುಂಡು. ಆಂಡು. ಅವುಂಡು ಅವು ನೀರಿಡ ಗೂಗಲ್ ಪೇ ಉಂಡ? Google pay. Google ಪೇಲಿ ಎರ್ದೈತೆ. ಅವು ಎಂಕಲ್ನ ಜೋಕಲ್ನ ಬುದಾಡುಂಡು ಹೊರತು ಅಕ್ಲೇ ಮನ್ಪಲಿ. ಅವು ತೊಂದರೆ ಎನ್ನ ಕಾಸು. ಅವು ಯಾನು ಯಾನು ಉಂಡು ಯಾಕೋ ಕಾಸುಂಡು ಕಾಸುಂಡು ಕಾಸುಂಡು. ಅಂಚತ್ತು ಒಂದು ಆಯ್ ಪಕ್ಕ ದಾದ ಮಲ್ಪೊಡು ಗೊತ್ತುಂಡೆನ್ನ? ನುತ್ತೆ ಕಲ್ಲಿಗೆ ತುದಾಂಡತ್ತ ಕಲ್ಲುದ ಪೊಡಿ ಉಂಡು. ನೆಟ್ಟು ಕಲ್ಲದ ಪೊಡಿ ಉಂಡು. ನೆಟ್ಟು ಅಪ್ಪ ಕಜ್ಬು ಕಡೆಪುನತ್ತು ಅತ್ತಂಡ ಬಂದಾಗ ನೆಕ್ಕ ಅಡ್ಡಿಯೋ ಕಡೆಪುನತ್ತು. ನೇನು ದುಂಬು ಬಾರದ ಬೊಂಬೆಜ್ಜ ಬಾರದ ದೊಂಬೆನು ಪೂರ ಕಟ್ಟು ಮಲ್ತು ಬಾರ್ದು ನೆಟ್ಟು ಕಡೆವು ಕಡೆದು ಆಪು ಧೂಳು ಮತ್ತ ದೆಪ್ಪೊಡು. ಪೊಯ್ಯದ ಧೂಳು ಉಂಡತ್ತ, ಅವು ಪೂರ ದೆತ್ತದ ಐಡ್ದು ಬೊಕ್ಕ ಮತ ಕರ್ಕಂಜಿ ಬಾರ್ದಿಂಡಲ ಅವು. ಅವು ಇರು ಮಲ್ತು ಕೊರ್ಪಾರ ಪೂಪಿನ ದುಂಬು? ಐಲ್ಲ ಎಂಕಲ್ ಮಲ್ಪರೆ ದಾನೆ ಎಂಕಲ್ ಎಂಕಲ್ ಬೇತಾಲ ಕಸಬುಜ್ಜ ಅವೇ ಇಲ್ಲಲ್ ಇತ್ತ ಆತಿನ ಇತ್ತೆ ಎಂಚಿನ ಗೇಂಡ ನರಮಾನಿ ಇಲ್ಲಲ್ ಓವು ಬೇಲೆಲ್ಲ ಮಲ್ಪೆರೆ ತಯಾರಿಜ್ಜೇರು. ಮಾತ ಸುಲಾಪಡು ಕುಳ್ಳಿನಡೆಗೆ ಬರೋಡು, ಕುಳ್ಳಿನಡೆಗೆ ಆವೋಡು. 50 ರೂಪಾಯಿ ಹೆಚ್ಚು ಕೊರ್ಪ. ಬಟ್ ಅವು ಉಂತಲೆ ದಯಗಂದು ಬಂಡ ಮನುಷ್ಯಗ್ ಆಯ ಮಲ್ಪುನ ಬೇಲಿನ ಆಯ ಮಲ್ಪೊಡು. ಇಲ್ಲಲ್ಲ ಒಂಜಿ ರಡ್ಡು ಪೊರ್ತು ಕಡೆಯಿಂಡಲ ಆಯನ ಜೋಗೆಡ್ಡೆ ವ್ಯಾಯಾಮ ಅವು ಮಾತ್ರ ಅತ್ತೆ. ಇತ್ತ ತೂತಾರ ಕೆಲವು ಇಲ್ಲಲ್ ಅಡಿಪುನಕಲು ಸಮೇತ ಇಜ್ಜೇರು. ಖಾಲಿ ಒಂಜಿ ಮಿಷಿನ್ ಕಂತೇರು ಪಂಡೇರು ಪೋಯೇರು. ಎಕ್ಸಸೈಸ್ ಇಜ್ಜಿ ಉಂಡ ಇಜ್ಜಿ. ನೆಲ వచ్చి ನಂಚಿ ನಾಲ್ಕು పేರು ಈತ ಮಲ್ಲ ಕೋಲು ಬತ್ತೊಂಡೇರು ಬಗ್ಗರಜ್ಜಿ ಇಂಚಾನೆ ನಾಲ್ ಸುತ್ತು ಬತ್ತೇರು ಪೋಯೇರು. ಅಡಿಪುನಜ್ಜಿ ಕಡೆಪುನಜ್ಜಿ ಪಾತ್ತುನಜ್ಜಿ ಓಲಜ್ಜಿ ಓಡೆ ಮಟ್ಟ ಬಂಡ ಗುವೆಲಿಡ್ದು ನಾಲ್ ಕೊಡ ಪಂಡ ನೀರು ಸಮೇತ ಒಯ್ಪುನ ನರಮಾಣಿ ಇತ್ತೆಜ್ಜೇರು. ಬೊಕ್ಕ ದಾದಾಂದకేಂಡ ಎಕ್ಸಸೈಸ್ ಇಜ್ಜಿ. ಜೋ ಕಲ್ಲು ಕಟ್ಟದನು ಗಂಟೆ ಪ್ಯಾನ್ ಹಾಕದನು ಬೊಕ್ಕ ಜಿಮ್ಮು ಬೋಪುನು. ಜಿಮ್ಮು ಬೋಪುನ ಅಗತ್ಯ ಇಜ್ಜಿ. ಇಲ್ಲದ ಬೇಲಿನ ನಿರ್ಮಲುಡು ಪ್ರತಿ ಪೊಂಜಿ ಪೊಂಜವ ಅಂಜೋ ಅಕಲ್ ಪೊರ್ಲುಡು ಮಲ್ತೇರ್ನ ಅವ್ವೇ ಮಲ್ಲ ವ್ಯಾಯಾಮ ಎಕ್ಸಸೈಸ್. ಒಂಜಿ ಮಾತ್ರ ಇರು ಕರೆಕ್ಟ್ ಬಂಡರ್. ಒಂಜಿನ? ಯಾನ್ ಇಂಚ ಕಡೆಯೊಂದು ಕುಲ್ಲುನಗ ಕೆಲವರು ಬರಿತ ಕೊಲ್ ತಮಾಷೆ ಮಲ್ಪುನಿ ಏನ ಇವು ಬುಡಿದಿಗ್ ಪೋಡಿದು ಬುಡಿದಿನ ಬೇಲೆ ಮಲ್ಪುನು ಯಾನ್ ಎಕ್ಸಸೈಸ್ ಮಲ್ಪರೆ ಮಲ್ಪುನು ಆ ಎಕ್ಸಸೈಸ್ ಆ ಅಲ್ನ ಪೋಡಿಗೆಡತ್ತು. ಅವ ಅಕ್ಲೆಗ್ ನಿಕ್ಲ ಕಂಡನಿ ಪಡ್ದಿನ ವಿಷಯ ಗೊತ್ತಿತ್ತದು ಅಂಚ ಪನ್ಪುನಿ. ಇರೇಕ್ ಮಂಡೆ ಎತ್ತುಂಡ್ರ ಅಲ್ಲಿ ಇರೇಗ್ ವ್ಯಾಯಾಮ. ಯಾನ್ ವ್ಯಾಯಾಮ ವ್ಯಾಯಾಮ. ವ್ಯಾಯಾಮ ಮಲ್ಪುನ. ವ್ಯಾಯಾಮ. ಬುಡದಿ ನಾಚಿಕೆಟ್ಟದ್ದು ಕಡೆಂಡಲ್ಲ ವ್ಯಾಯಾಮ ವ್ಯಾಯಾಮನೇ. ಅಕುಲು ಎನ್ನುನು ನಾಚಿಕೆ. ಅಕಲ್ ಎನ್ನು ನಿಂದ ಅತ್ತು ನಮಕ್ ಇಲ್ಲ ಆಪುನಲ್ಲ ಅವ ಅಕಲ್ ಪನ್ಪುನದು ಕರೆಕ್ಟ್ ಅವು. ಯಾಕಂದ್ರೆ ಗಂಡ ವೈದ್ಯ ಕೊಟ್ಟದ್ದು ಅಲ್ಲಿ ಚಂದ ಪನ್ಪುನ ಅಂಚವು. ತೀರ್ ಬಂಡ ಅಂಚಿನ ಬರಿತ ಇಲ್ಲದ ಕುಲು ಏರ್ಲ ಕೇಂಡೇರ್ದ ಎಂಕಲ್ನ ಇಲ್ಲಡ್ ಕಡೆಯವ್ನು ಏರ್ ಬಂಡ ಯಾನೇ ಕಡೆಯವನು ದಯ ಬಂಡ ಎಕ್ಸಸೈಸ್ ಮಲ್ಪರೆ ಪನ್ನುಡಿ. ಇವು ಇರು ಮರ್ಯಾದಿನ ಬುಡ್ದು ಪನ್ಲೆ ಐಟ್ ದಾಲ ಆಪುಜಿ ದೇಪಂಡ ಇರು ಏನೇ ಕಡೆ ಪುಣಿ ಇರ್ನ ಇಲ್ಲ ದಕ್ಲೆ ಗತ್ತ ಇದೇ ದಕ್ಲೆ ಗತ್ತ ಎಂಚಿನ ಫುಡ್ ಮಲ್ತನಲ್ಲ ನಿಕ್ಲೆ ಇಲ್ಲ ದಕ್ಲೆ ಮಾತ್ರ ಐಕ್ ಇರ್ನ ಆರೋಗ್ಯ ಎಲ್ಲ ಎಡ್ಡಪ್ಪುನು. ಅಂಜೋ ಒಂದು ಬಂಡಿ ಬೆಟ್ಟು ಗಾಯದಲ್ಲ ಮುಖ ದಿನ ಅಂದು ಅತ್ತತ್ತ ಇಲ್ಲದ ಕೆಲಸ ಮಲ್ಪುನೇಟು ನಾಚಿಕೆಚ್ಚಿ. ಇಲ್ಲದ ಕೆಲಸ ಪ್ರತಿ ಒರಿಯಲ್ಲ ಮಲ್ಪೋಡು ಆಣಾಡು ಪೊನ್ನಾಡು. ಇತ್ತೆ ಜೋಕ್ಲು ಮಾತ ಕಲ್ಪ ಪೋಪ ಡಿಗ್ರಿ ಕಲ್ಪೋ ಆ ಕಲ್ಪೋ ಈ ಕಲ್ಪೋ ಇಲ್ಲದ ಕೆಲಸ ಒಂಜಿ ಚೂರು ಮಲ್ಪುಜ. ఒక ನಮ್ಮ ಆಲು ಕಲ್ತು ಬತ್ತೀನಿ ಅಲ್ಲಿಕ್ಕೆ ಓದೇರುಂಡು ಪಣ್ಪುಣತ್ತು ನೆಕ್ಕಲ 10 ನಿಮಿಷ ಕೊರೋಡಿ ಇಲ್ಲದ ಕೆಲಸ. ಅದೇ. ಅವು ಕಡ್ಡಾಯವಾದ ಇಲ್ಲದಕ್ಲು ಮಲ್ತಿರುಂದಾಂಡ ವಾ ಮಂಡೆ ವೆಚ್ಚಲ ಇಲ್ಲದ ಬೇಲೆಗೆ ಜನ ಓಡುಂದೇ ಇಜ್ಜಿ ಅದ. ಇದು 300 ರೂಪಾಯಿ. 300 ರೂಪಾಯಿ 19 ರೂಪಾಯಿ. ಹಾಂ ಓ ಪುಲಿ ಪುಲಿ ಪುಲಿ. ಒಂಚೂರು ಕುಲ್ಲೆ. ಹಾಂ ಕಲ್ಲೆ ಕಲ್ಲೆ ಬೊಡೆದಿಗೆ ನಾಚಿಗೆಟ್ಟದ ಕಡಿಪು ಪಿರ ಮಲ್ಲದಿಗೆ ಬತ್ತೀರಿ ಎಂಚಿನ ಜನ ಯಾವ ಎಣಿತ. Be like Bola.